ಪೊರ್ತನ ಸರ್ವಶಕ್ತಿಯನ್ನು ನೆರ್ಕೊಂಡು ಪಡೆತೊಂದು ಸ್ವಾಮಿ ಧರ್ಮದೇವತೆ ವರ್ತೆ ಸ್ವಾಮಿ ಧರ್ಮದೇವ ಪಂಜಿರ್ಲೆ ನಮ್ಮಿನಚ್ಚಿನ ಮಡಾಸ್ಥಾನ ಉಪ್ಪೂರು ನ್ಯಾಲಿಲ್ಲದ ಮನೆತನದ ಮಡಾಸ್ಥಾನರು ದೇವಿಯರ ಮನ ಕೊಡ್ದು ಮಾಯಿಡು ಬುದ್ಧಿ ಪುಟ್ಟಾದು ನಮ್ಮಿನಚ್ಚಿನ ಮಡಾಸ್ಥಾನ ಕಿಂಜಿಮಲ್ಲೆ ಆಣತಾರೆ ಪಣ್ಣನೇರಿ ಒಪ್ಪ ತಪ್ಪಾದು ಒಟ್ಟಾವಲ್ಡ ಪಾವು ಬತ್ಕೆ ರೊಟ್ಟು ಮಲ್ಪಾದು ಪೂರ್ವಿಕರು ನಮ್ಮ ಬೈದಿನ ಸತ್ಯಲೆಗೆ ಮಾಯಸ್ಥಾನ ಬಿಡ್ದು ರಾಜಸ್ಥಾನ ಲೆಪಡಾದು ಗಿಂಡದ ಬೇರು ಸಿರಿಸಿಂಗಾರ ಹೋಮ ನೇಮದ ಸೇವೆದ ಮೆಚ್ಚಿನ ಸಂದಾಯ ಮಲ್ಪಾದು ಕೈಯಾತ ಗಂಧ ಬಾಯ್ದಾರದ ನುಡಿನ ಪಡೆತೊಡು ಪಂಪಿನ ನಮ್ಮಿ ಮಡಾಸ್ಥಾನದ ಅಪೇಕ್ಷೆ ಪ್ರಕಾರ ಎಡಬಲೊಟ್ಟು ರಾಜ್ಯನು ಕೂಡ ಒಂದು ಊರು ಸೇರಾದ ಗ್ರಾಮ ಕರೆಟ್ ಜಾಗ ಜಾಗಿನ ಮುಹೂರ್ತ ಮಲ್ಪಾದು ನಮ್ಮಿನಚ್ಚಿನ ಮಡಾಸ್ಥಾನ ಕಿಂಜಿಮಲ್ಲೆ ಅಪ್ಪೆಬಾಲೆ ತೆಗೆ ತಂಗಡಿ ತಮ್ಮಲ್ಲರ್ವದಿ ಮೆಗ್ಯಾಪನ ಪರಬೇದೊಂದು ಇವನಂದು ರಾಶಿಯ ಒಂದು ಸಂದಾಯ ಮಲ್ತೊಂದು ಪಂಜುರ್ಲೆ ಅಂಚನೆ ಸಂದಾಯ ಮಲ್ಪೊಡ್ತು ದೀದಿನ ಕೇಲಿ ಮೂರ್ತ ಜಪಡೈಚ ಬರ ಬಾಕೇಳಿ ವಿಷಾಮೃತ ಎಡ್ಡೆ ಬಡಿಕೆ ಮೇಲು ಕೇಳಿ ಬಂದ್ಪಿಡಿ ಚಾರಿಂಕೆಲಿ ಒಂಜಿ ತೆರೆದು ವರ್ಮ ತೆರಿ ಎಂದಿನ ಜನನ ಮರಣಂದು ಬರೆದಿತ್ತಿನ ಚರ್ಮ ದೃಷ್ಟಿದ ಅನುಷ್ಠಾನದ ಕರ್ಮ ಭಾಗ ನಲ್ಪನ ಮಾನವೇರಿಂಕೆಲಿ ತೆರೆದ ಅಸಾಧ್ಯ ಪಂಜುರ್ಲೆ ಮಾಯ ಪಂಪಿಡಿಗಳು ವಜ್ರಕಾಯ ಮಾಯ ದೃಷ್ಟಿ ಎಡಬಲೊಟ್ಟು ವಿಷಾಮೃತನು ಧಾರಣೆ ಮತ್ತೊಂಬತ್ತಿನ ಮಹಮಲ್ಲ ಒಂಜಿ ಸತ್ಯ ಅಂಚ ಆದಿ ಪೋರ್ತರು ವಿಷಗಳಿಗಿತ್ತನ ವಿಷಪಾನ ಮಲ್ಪನ ಗರುಡನ್ನು ಬಾಯ್ಪಾಡೊಂದು ರಾಜ್ಯೋಣ್ಣನ ಬೇರೆದೇವರನ್ನ ಪಾದಬತ್ತ ಒಂದು ಅಮೃತಗಳಿಗೆನೆ ಸಿದ್ಧಿಯೋಗ ಮಲ್ಪಾದು ಒಂಜಿ ರಾಜ್ಯ ನೂರು ಪಾಲು ಸಮಸ್ಥಾನ ಮಡಸ್ಥಾನ ಗ್ರಾಮ ಮಾಗಣೆ ಸಾರಾಳು ನಂಬಿ ಕುಟುಂಬ ಪೊದ್ದೆ ಇಷ್ಟರು ಕೂಡ ಒಂದು ಪವಿತ್ರ ವಾಣ್ಯಗಳ ಸಾನ್ನಿಧ್ಯದ ಬಲಬಾಕಿಲ್ ಜಪಡಾದು ಸಾನ್ನಿಧ್ಯನೇ ಶುದ್ಧ ಮುದ್ರಿಕೆ ಮಲ್ಪಾದು ಅಂಚನ್ನಿಗಳ ಅಲಂಕಾರದ ವಜ್ರಕಾಯದ ಮುಖಮೂರ್ತಿಯನ್ನು ಪುತ್ತ ಸಿಂಗಾರ ಐತ ಸಿಂಗಾರ ಮಲ್ಪ ಒಂದು ಧೂಪ ದೀಪ ನೈವೇದ್ಯದ ಪೂಜೆ ಪುರಸ್ಕಾರ ಸಲ್ಲ ಒಂದು ದೂರದ ಪ್ರತಿಮಾನಿನ ಸಾನ್ನಿಧ್ಯ ನೆಪಡಾದ ಮೂಜಿ ತಕ್ಕನೆ ಎಣ್ಣೆ ಕೊಡ್ದು ಸ್ವಾಮಿ ನೀರಿನ ಜಲಕ ಮಲ್ಪಾದ ಮಾಯದ ತುತ್ತೈದಂತುದು ಏಳು ಜಡ್ತ ವಜ್ರಾಯದನ್ನು ಹಸ್ತಗೈದು ದೆರ್ತು ಕೊಡ್ದು ಪತ್ತ ಬೆರಳು ಶರಣ ಮಲ್ತಂದು ಸ್ವಾಮಿ ಬಂಪಿನ ಭಕ್ತಿದ ಪ್ರಾರ್ಥನೆ ಮಲ್ತೆರೆ ಬಂಜಿರ್ಲೆ ಮಲ್ತಿ ಪ್ರಾರ್ಥನೆಗೆ ಮಾಯಕ್ಕೆ ಬಿಗೊರಿಯ ಮಾಯ ಸಾನ್ನಿಧ್ಯ ಬಡಿಯ ರಾಜಸ್ಥಾನ ಬತ್ತೊಂಡ ರಾಜಸ್ಥಾನ ಬತ್ತಿನ ಮಾಯ ರಾಜ್ಯವನ್ನು ಎಡಬಲೊಟ್ಟು ಕೂಡ ಒಂದು ಸಂಸಾರನ ದುಮ್ಮುದಿ ಒಂದು ಗುಂಡಿನ ಗುಡುಬ ಗಿಣ್ಣದ ನೀರು ಸರ್ವಲಂಕಾರ ಸಂಬಂಧಪಟ್ಟಿನ ಬಲಂಕಾರದ ವಜ್ರಕಾಯದ ಮುಖಮೂರ್ತಿನ ಸಂಸಾರ ಹಸ್ತಗೈದು ದೆರ್ತು ಕೊಡ್ದು ತರಕ ತರಪುದ ಬೆರಕ ಬೆರಪುದ ಕೈ ಪುದೆಲ ಬತ್ತ ಒಂದು ರಾಜ್ಯನು ತೇಜ ಮಲ್ಪಾದ ಮಾಯ ಮದುಮೆಯಾದ ಸಂಸಾರನ ದಿಬ್ಬಾಣು ಕೂಡ ಒಂದು ಕನಿಸ್ಸಾನ ಬುಡಿಯ ಅಂಗಾಣ ಜತ್ತೊಂದ ಅಂಚನೆ 2,000 ಬಲತ್ರ ಬಲ 33 ಕೋಟಿ ದೇವಾನು ದೇವತನ ಗಂಡಗಣಗಲಗೆ ಬೊಂಡನಗಲ ಬೊಂಡ ನೀರ್ದಗಲ ನೀರು ಅಗ್ನಿದಗಲ ಅಗ್ನಿ ಪುಷ್ಪದಗಲ ಪುಷ್ಪ ಪಂಪಿನಡೆ ಮುಟ್ಟ ಸದುತ್ತರನ್ನು ಮಲ್ಪ ಒಂದು ಬಾಲಭಾಗ್ಯ ಮಾಡಿ ಪಾಡಿ ಗಜಕಮ್ಮ ಏರಿ ಕೊಂತಾಲ ಚಪ್ಪಾರುಡು ಮಾಯ ಪೊಗ್ಗು ಬಿದಾಡ್ದು ಅಮೃತಗಳಿಗಡೆ ಏರಿ ಬಂಡಾರುಣ ಅಮೃತಗಳಿಗಡೆ ಅನುಸಾಂಗ ಬತ್ತಿನ ಸತ್ಯ ಅಂಚನೆ ಚಾತ್ರಿದ ಒಂಜಾದೇಕಿದ ಕುಲಂಶನ ಸಾನ್ನಿಧ್ಯ ಮೂಜಿ ತಕ್ಕನೆ ಎಣ್ಣೆ ಕೊಡದು ಸ್ವಾಮಿ ನೀರಿನ ಜಲಕ ಮಲ್ಪಾದು ಮಾಯದ ತುತ್ತೈದಂತುದು ಅಂಗ ಶುದ್ಧ ಬಣ್ಣ ಧರಿಸೊಂದು ಸಿರಿಕೂಟ ಸಿಂಗಾಡ ಅಹಂಕಾರದ ಬನ್ನಿ ಗಗ್ಗರ್ದನೆ ಮಡು ಬತ್ತೊಂಡ ಗಗ್ಗರ್ದನೆ ಮಡು ಬತ್ತಿನ ಮಾಯ ಮೈ ವೈತು ಸೊಂಡ ಸ್ವಾಮಿ ಧರ್ಮದೇವತೆ ವರ್ತೆ ಸ್ವಾಮಿ ಧರ್ಮದೇವ ಪಂಜುರ್ಲೆ ಗಗ್ಗರ್ದನೆ ಮಡು ಮೈ ವೈತು ಸೊಂಡಿ ಪೊರ್ತು ವೇಳೆಗಳಿಗೆಡು ವಿಷಗಳಿಗಿತ್ತಿನ ವಿಷಪಾನ ಮಲ್ಪನ ಗರುಡನ್ನು ಬಾಯ್ಪಾಡೊಂದು ರಾಜ್ಯೋಣ್ಣನ ಬೇರೆದೇವರನ್ನ ಪಾದಬತ್ತ ಒಂದು ಅಮೃತಗಳಿಗೆ ಸಿದ್ಧಿಯೋಗ ಮಲ್ಪಾದು ಅಮೃತಗಳಿಗೆ ಗಗ್ಗರ್ದನೆ ಮಡು ಅಗ್ನೇಶ್ವರ ಅಗ್ನಿ
ಬೊಂಡ ಹಾಂ ಬೊಂಡ